Daliji, yanonji panpe. Undele yanonji panpe. Please channel subscribe mantle, like mantle, share mantle. Aina Pinky na malt. Pinky na malt. Undar pinky malt. ಹಾಯ್ ಮಾತಾಡಕ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವರ್ಕ್ಸ್ ಕೊಡ್ಲ ಇನ್ನು ನಮ್ಮ ಗುರುಕುಲ್ನ ಚೇತನ ಕನ್ನಡ ಡ್ಯಾನ್ಸ್ ಕ್ಲಾಸ್ದ ಪ್ರೋಗ್ರಾಮ್ ಒಂದು ಸ್ಪೋರ್ಟ್ಸ್ ಡೇ ಚಿಲ್ಡ್ರನ್ಸ್ ಡೇ ಇತ್ತು ಲೆಕ್ಕಡು ಸೊ ಅದನ್ನು ಎಲ್ಲೇ ಮಟ್ಟದ ಮಲ್ತವನಲ್ಲಿ ಆವಡು ಆಲ್ ದ ಬೆಸ್ಟ್ ಸಪೋರ್ಟ್ ಅಲ್ಲ ಜಿಗುಜ್ಜಿ ಬರ್ಲಾಗ ಆಗುತ್ತೆ ಸೊ ಈ ವಿಡಿಯೋ ಎಂಡ್ ಮಟ್ಟದಲ್ಲೇ ಜೋಕ್ಲನ ಸ್ಪೋರ್ಟ್ಸ್ ಡೇ ಉಂಟು ಅವಾಗ ಎಲ್ಲೇ ಒಂದು ಸ್ಪೋರ್ಟ್ಸ್ ಡೇ ಬೀತ ಪೂರ ಜೋಕ್ಲ ಬೈದರ್ ಮಸ್ತ್ ಖುಷಿ ಅಂಡ್ ಈ ಪ್ರೋಗ್ರಾಮನ್ನು ಇತ್ತೆ ಸ್ಟಾರ್ಟ್ ಮಾಡ್ತೀವ ಚಿಲ್ಡ್ರನ್ಸ್ ಡೇದ ಪ್ರೋಗ್ರಾಮ್ ಏನಿತ್ತ ಜೋಕ್ಲಡನೆ ದೀಪ ಪುತ್ತಾವಡು ಏನಂದಿಲ್ಲ ಐದು ದೇವರನ್ನ ಸ್ತುತಿ ನಮಕ್ ಬೋಡಿ ನಾನು ಅನುಗ್ರಹಿಸ್ತನೇ ನಮ್ಮ ಇಂಥ ಪ್ರೋಗ್ರಾಮ್ ಎಡ್ಡೆಡ್ ನಡೆಪೆರ ಸಾಧ್ಯ ಇನ್ನಿತ ಪ್ರೋಗ್ರಾಮ್ಗೆ ದೀಪ ಬೆಳಗಾಯರ ಏಶಿಕ ಬುಕ್ಕ ಪ್ರಣವಿ ಬರೋದು ಕೇನಂದುಲ್ಲ ಮಾತೆ ಎಲ್ಲ ಲಕ್ಕದುಂಟುದು ಈ ಒಂಜಿ ಪ್ರಾರ್ಥನೆ ಉಂಟುದು ಕೇನೋಡು ಕೇನಂದುಲ್ಲ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಜೋಕ್ಲಿಗೆ ಬಲಿಪಾರ ಇದು ಬಲಿಪೋನ ಎಂಚ ಸ್ಕೇಲ್ಡ್ ಮಾಡ್ದಲ್ಲ ಇನ್ನು ಮಂಡ್ಯ ಅವಳಿಗೆ ಅಂದ ಈಗ ದೀಕ ಅತ್ತ ಜೋಕ್ಲು ಇರತ್ತಾ ಡೀಸೆಲ್ ಪಾಡಿಬುಕ ಏರು ಒಂದೇ ಜನಕ್ಕೂ ಅಲ್ಪ ಪೋಡ್ ಮಲ್ಲಾಕ್ಲು ದಾಪಂಡ ಎಲ್ಲೇ ಜೋಕು ನಮ್ಮನಾಕ್ಲು ಪೋಡ್ ದಾಪಂಡ ಲಿಕ್ಕ ನಮ್ಮನಾಕ್ಲು ಪೋಡ ಅಲ್ಪ ಎಲ್ಲ ಕಲರ್ ಹಾಕೊಂಡು ಹಂಚಾದು ಕೊಡ್ಚಿ ಹಿಕ್ಕುಲ್ಕುಲ್ಲೇ ಎಲ್ಲೇ ಜೋಕು ನಮ್ಮನಾಕ್ಲು ಪೋಡ್ ಡೀಸೆಲ್ ಪಾಡಿಬುಕ ಅಲ್ಪ ಪೋದು ಏರು ಫಸ್ಟ್ ಮುಟ್ಟುವೇರು ಆಕಲ್ ವಿನ್ನರ್ ಅಂದ್ರೆ ನಮ್ಮ ಡಿಕ್ಲೇರ್ ಮಾಡ್ಕೋ ಗೊತ್ತಾಗತ್ತೆ ಆ ಲೈನ್ ಎದುರು ಬರ್ರಿ ಅವೇ ಲೈನ್ ಒಂದ್ಕೋಡು ಪಿರಬೋಲೆ ಅಂಚ ಶೂ ಪಾರ್ದು ಬಲಿಪರೆ ಶ್ರೀಯ ಬಲಿಪೇರೆ ತೂಕ ಕೈ ಬಿರ ಕೈ ಇಚ್ಚ ಕೈ ಅನ್ನು ಸ್ಪೂನ್ ಕೊಡ್ಕೋ
ಅಲ್ಲ ಏನನ್ನ ತಾಳ್ದು ರಾಧೆ ರಾಧೆ ನಿಮ್ಮ ಬಳಿ ಲಿಂಗುಳಿ ಮಾದ ಮಲ್ಲಿ ಸರ್ಬತ್ ನಡ್ತೊಂದು ಪೋಡುಂದು ಅಕ್ಕಲು ಮುಕ್ಕಲು ತೂಂಡ ನಿಖಿಲ್ನ ಊರುಂಡು ಕೈ ಪಿರ ಕಟ್ಟೋಡು ಅಲ್ಪ ತೂಲೆ On your mark, get set, go. రెండు పాతారా ಇತ್ತ ಸದ್ಯಕ್ಕೆ ಜ್ಯೂಸ್ ಬರಂದಿಲ್ಲ ಇನಿ ಸಾಯಿ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಒಂಜಿ ಎಲ್ಲಿಯ ಮಟ್ಟದ ಸ್ಪೋರ್ಟ್ಸ್ ಪ್ರೋಗ್ರಾಮ್ ಕರ್ನಸತ್ತಿ ಒಂಚೂರು ಗ್ರ್ಯಾಂಡೆಡ್ ಮಂತೆ ನಿನ್ನಿದೆ ಅಂಚ ಜನವರಿ ಒಂಜಿ ಆನ್ಯುವಲ್ ಡೇ ಮಂತ್ಪೇರ ಒಂದು ಆಸೆ ಉಂಡು ಊರನ್ನ ಸಹಕಾರ ಬೋರ್ಡು ಈ ಸತಿ ಒಂದು ಜೋಕ್ಲೆಗೆ ಒಂದು ಎಲ್ಲಿಯ ಮಟ್ಟದ ಒಂದು ಸ್ಪೋರ್ಟ್ಸ್ ಇದ್ದಿತ್ತೆ ಎಡ್ಡೆಡ್ ನಡತ ಒಂದು ಆಂಡ್ ಎಡ್ಡೆಡ್ ಆವೊಂದುಂಡು ಇನಿ ಮಾಲ್ಟ್ಲ ಕೇಕ್ಲ ನಮ್ಮ ಡ್ರೀಮ್ ಬ್ಲಾಕ್ ಕುಡ್ಲದಕ್ಕಲ್ನ ಲೆಕ್ಕಡು ಫೋನ್ಸೆಡ್ ಬೈದುಂಡು ಅಂಚೆ ನಾವು ಪೂರ ಅವೇನು ಪರೊಂದುಲ್ಲ ಬಾರಿ ಟೇಸ್ಟ್ ಉಂಡು ಮಾಲ್ಟ್ ಪ್ಲೀಸ್ ನಿಕ್ಲಿ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅವೆಲ್ಲ ಬೊಟ್ಲೆ ಪೂರ ಬರಲ್ಲ ಇನ್ನು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಈ ಚಾನಲ್ ಡ್ಯಾಪ್ ಮಾಡಲಿಕ್ಲೆ ಪೂರ ದಿಕ್ಲ ಇನ್ನಿತ ಪ್ರೋಗ್ರಾಮ್ ತೋರ್ ದಿಕ್ಕೊಂಡು ಮಸ್ತ್ ಎಡ್ಡ ಹಾಪುಂಡು ಬ್ಲಾಗ್ ಐನಾತ್ ತೂಲೆ ಜ್ಯೂಸ್ ಪರ್ದು ಮಾಲ್ಟ್ ಪರ್ದು ಶಕ್ತಿ ಬರ್ತಿರಲಿಲ್ಲ ಎಲ್ಲಿದೆ ಗೊತ್ತಿಲ್ಲದೆ ಪಿಂಕಿನ ಮಾಲ್ಟ್ ಪಿಂಕಿನ ಮಾಲ್ಟ್ಗೆ ಉದಾರ ಪಿಂಕಿ ಮಾಲ್ಟ್ ಶ್ರೀಯಾ ಎಂತ ಮಂಡೆ ತಿರ್ತು ಅಂದ್ರೆ ಏನು ಮಲ್ಪಚ್ಚಿ ಯಾಕಂದ್ರೆ ಅಲ್ಲ ಒಂದು ದಾದಿ ತಾಳ್ದು ಅದು ಓಡೆ ಮುಟ್ಟ ಏರು ಓರಿ ಹಾಕ್ಲಿ ಅದ ಕೊಲಿ ಒಂದೊಂದು అది అంతించు వచ్చి సెకండ్ హాల్ ಜೋಕಲು ನೂಲು ಬೋದ್ ಪಾಡ್ರೆ ನೂಲ್ ಪಾಡ್ದೆ ಅದೇ ಫಸ್ಟ್ ಪಾರ್ಟ್ ನೀಡೇ ಬರೋಡು ಸೂಜಿ ಪದಂ ಸೂಜಿ ತಲ್ಲೆ ఉండా సూచి ఉండా
ಅಮ್ಮನಗಳು ಬಡ್ದು ಕೊಡ್ತೀರಂತದ ಒಂದೊಂದು ಅದು ಜಾಸ್ತಿ ಜಿಂಜಾ ಜಿಂಜಾ ಒಂದೇ ಲೋಟ ಒಂದೇ ಲೋಟ ಸಿಯಾ ಕೊನೋ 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 ಸಿಯಾ ಬಲಿಪ್ಲೆ ಕೊನೋ ಸಿಯಾ ಅಂಚ ಕಮಾನ್ ಪೋಲೆ ಬಲಿಪ್ಲೆ ಪೋ ಮೆಲ್ಲ ಸಿಯಾ ಮೆಲ್ಲ ಶ್ರೀಯ ಮೆಲ್ಲ wait ದೇಪ್ಲೆ ಕಮಲ್ ಪಾಡು ಕೊನೋ ಬಲಿಪ್ಲೆ ಕೈ ಬರ್ತೀನಿ ತುಷಾರ್ಗಳ ಬಲಿಪೇರು ಎಂಚನ್
ಅಲ್ಪ ತೂಲೆ మెలానే పోలే బలిపొచ్చి మెలానే బలిపొచ్చి అమ్మ సరం వాళ్ళపొచ్చి ఇక్కడ ನಮಗೆ ಬಾಜಲಾಪನಿಗೆ ಎಡ್ಡೆ ಒಂಜಿ ಜ್ಯೂಸ್ ಕೊಡ್ತೀರಿ ಕಲ್ಲಂಗಡಿ ಜ್ಯೂಸ್ ನೆಕ್ಸ್ಟ್ ಪಾಡ್ದ వై ఆరాంసే గుల్లారించి బలిపేరుండు ఆ వంజి మూడు కాళ్ళుండు ఆడాన్ బలి ఉల్టా బారజ్జే కులు ఇంత ಗೊತ್ತಾನ ಅದ ಗೇಮ್ लेकिन दूर वाली लापा के निकलेंगे भले भले ना हाँ
ನೋಡಿಗ ತಂದಿಗು ನಿಕ್ಲು ಕಪ್ಪಾಡ ನಿಕ್ಲು ಅಮ್ಮ ನಕ್ಲು ಎಂಕಿ ನೆಡ್ತೀರಿ ಎಂಚಾಂಡ್ ಖುಷಿ ಅಣ್ಣ ಅಂಚನೆ ನನ್ನ ಬರ್ಪುನ ಪ್ರೋಗ್ರಾಮ್ಗೆ ನಿಕ್ಕಲ್ಲ ಸಹಕಾರ ಬೋರ್ಡ್ ಇಂಚನೆ ಮಸ್ತ್ ಖುಷಿ ಅಂಡ್ ಮಾತಾಡಲಿ ಇಲ್ಲಿ ಬರ್ತೀರ ಅವಂಗಿ ಚಾರ್ಲಿನ ಫ್ಯಾನ್ಸ್ ಬಲೆ ಬಲೆ ಲಕ್ಲೆ ನಾಯಿ ನಂಚಿಕೊಳ್ಳೆ ವಾ ಪಿಂಕಿ ಬಲಿ ಪುನಃ ಪೋದು ಬಿಡ ಬರ್ತಾನ ಅಲ್ಪ ಅಂತಲೇ ತೂವರೆ ಏಜಿ ಅಡೆ ಗಂಡು ಒಂದು ನಿಮಿಷ ಒಂದ್ಲೇ ನಾನು ಏನಾರ ನುಗ್ಗು ಬಾರ್ದು ಬಲಿ ಬಚ್ಚಿ ಸೊ ನನ್ನದು ಪಕ್ಕ ಆ ವೀಡಿಯೋದ ಕ್ಲಾರಿಟಿ ಚೇಂಜ್ ಆಪುಂಡು ಎನ್ನ ಮೊಬೈಲ್ ಮದರ್ ಬೋರ್ಡ್ ಪೋಂಡು ನಾನು ಗೊತ್ತು ದಾದ ಆಪುಂಡು ಮೋಣಿ ಸರಿ ಮಲ್ತೀನಿ ಅಂತ ಸೊ ನನ್ನದು ಪಕ್ಕ ಒಂತ ಕ್ಲಾರಿಟಿ ಚೇಂಜ್ ಆವು ದಯಪಂಡ ಬೇತ ಮೊಬೈಲ್ ಮಲ್ತೊಂದಿಲ್ಲ Taking shots at the enemy. I'm gonna make it to the top, leave a legacy. If I got something to say, you better let me speak. Turn it up a new degree, bitch, you ain't seen anything. I pop off with the new rock, electronic, blow the sonic roof up. I'm too honest when I take a few shots. They're too toxic, need to take a new song. You cannot save me, 'cause I don't need saving. It's everything. Vale play. All here for the taking. Don't wanna test your luck with me. I think I've had enough disease. I'm sick of all the bad thoughts, people who are half-nots. We're not as tough as play, what's the speed? I'm back, you know that I never left. I got tracks and some music that you never guess. I don't sleep, don't lose, learn your lesson yet. When I get to choose what I do, I'm like a weapon. I'm not sharp as many, but got hard, I'm ready to change. Scars to envy, to win large and plenty. I like to play fast, never change back. Calling out, I'll pay back, 'cause I'm greater than all. Now save me, 'cause I don't need saving. It's everything I've been chasing. All here for the taking. Don't wanna test your luck with me. I think I've had enough disease. I'm sick of all the bad thoughts, people who are half-nots. Don't wanna test your luck with me. I think I've had enough disease. I'm sick of all the bad thoughts, people who are half-nots, who are not as tough as me. Don't wanna test your luck with me. I think I've had enough disease. I'm sick of all the bad thoughts, people who are half-nots, who are not as tough as me. I pop off with the new rock, electronic, blow the sonic roof up. I'm too honest when I take a few shots. They're too toxic, need to take a new song. You cannot save me, 'cause I don't need saving. It's everything I've been chasing.
all here for the taking. Don't wanna test your luck with me. I think I've had enough disease. I'm sick of all the bad thoughts, people who are half-nots. We're not as tough. I'm back, you know that I never left. I got tracks and some music that you never guessed. I don't slack, don't lose, learn your lesson yet. When I get to choose what I do, I'm like a weapon. I'm as sharp as many, but got hard, I'm ready to change. Scars to envy, to win large and plenty. I like to play fast, never change back. Calling out, I'll pay back, cause I'm great at that. Oh. ನಿಗಲುತ್ತೆ ಆಗ್ಲೇ ರೌಂಡ್ ಬೋಲೆ ಆಗ್ಲೇ It's everything I've been chasing, all here for the taking. Don't wanna test your luck with me. I think I've had enough defeat. I'm sick of all the bad thoughts, people who are half-nots. We're not as tough. Don't wanna test your luck with me. I think I've had enough defeat. I'm sick of all the bad thoughts, people who are half-nots, who are not as tough as me. Don't wanna test your ಇದಕ್ಕೆ ನಮ್ಮ ಸಾಯಿ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ನ ಸ್ಪೋರ್ಟ್ಸ್ ಡೇ ಮುಗಿಂದು ಮಸ್ತ್ ಡ್ಯಾನ್ಸ್ ಈಟ್ ಸಪೋರ್ಟ್ ಕೊಡ್ಬೇಕು ಪೂರಲ್ಲ ಎಡ್ಡೆ ಮಂದಿದೇರು ಪ್ರೈಸ್ ತಿಕ್ಕಿಂಡು ನಾಳೆ ಬೇಜಾರು ಮಂತೇರಿಜಿ ತಿಕ್ಕಿಜಿಲ್ಲ ಡ್ಯಾಬಣ್ಣ ನಮ್ಮ ಭಾಗವಹಿಸಿನ ಹೆಚ್ಚು ಈಟ್ ತುಳೆ ನಿಖಲ ಅಮ್ಮ ನಾಕ್ಲು ಬೈಜ ಇದು ಇಲ್ಲ ಕೋರಿ ಗಜ್ಜ ಮೀನು ಗಜ್ಜ ಮಂಟನ್ನು ಗುಲ್ಜಾರ ಇಲ್ಲಿ ಏಟ್ ಖುಷಿ ಇಟ್ಟು ಮನ ತೆಲಿಕೆ ತುಲೆಗೆ ಆವಾಗ ಈ ಪ್ರೋಗ್ರಾಮ್ ಇಡಗೆ ಮುಗಿತಾ ಉಂಟಲ್ಲ ನನ್ನ ಇಂಚಿನ ಎಡೆಡ್ಡೆ ಅನೌನ್ಸ್ಮೆಂಟ್ ಮನ್ಪೆ ಇಲ್ಲಿ ಈ ಪ್ರೈಸ್ ಎಲ್ಲೊಂದು ಪ್ರೋಗ್ರಾಮ್ಗೆ ಒಟ್ಟಿಗೆ ಕೊಡ್ಪುನು ಇನ್ನೊಂದು ರಿಸಲ್ಟ್ ಪನ್ಪನಮ್ಮ ದಾಪಂಡ ಆಲ್ರೆಡಿ ಗೊತ್ತಾಗ್ತದೆ ಬಾಕಿದ ರಿಸಲ್ಟ್ ಯಾನಿತ್ತೆ ಪನ್ಪುಜಿ ಹೊರನ್ಯಾಯನ ಪೂರ ಪ್ರೋಗ್ರಾಮ್ದಲ್ಲ ಸೊ ಇನ್ನಿತ ಎಲ್ಲೇ ಮಟ್ಟದ ಸ್ಪೋರ್ಟ್ಸ್ ಡೇ ಅಂಡ್ ಚೇತನಕನ ಸಾಯಿ ಡ್ಯಾನ್ಸ್ ಗ್ರೂಪ್ದ ಸೊ ಇನ್ನಿತ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪ್ಲೆ ಸೊ ಇನ್ನಿತ ವಿಡಿಯೋನು ಇಡೇಗೆ ಏನು ಮಲ್ತಂದಲ್ಲೇ ನೆಕ್ಸ್ಟ್ ದ ವಿಡಿಯೋ ಟಿಕ್ಕ ಅಡೆ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿಯಾ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಈ ಚಾನಲ್ ಇನ್ನಿತರ ಪ್ರೋಗ್ರಾಮ್ ತೋಡಣ್ಣ ಮಾತೆಲ್ಲ ಗ್ರೀನ್ ಬ್ಲಾಗ್ ಕೂಡ್ಲನ ಫಾಲೋ ಮಾಡ್ಲಿ